ಮಾರ್ದ ಮಾತಾ ಜನಕ್ಲೇನ ತುಳು ಅಮ್ಮು ಟಿವಿಗ್ ಮೂಕೆಡ್ ಎದುಕೊನುವ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ ಇಂಕ್ಲೆಗ್ ಸಪೋರ್ಟ್ ಮಲ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅವೊಂಜಿ ಗೊಂಗನಕುಲು ಉಪ್ಪುನ ಮಲ್ಲ ಊರು. ಆ ಊರ್ದ ಶ್ರೀಮಂತ ಗೊಂಗ ಪೊಂಜೋನ ಪೋಡಿಗೆಗ್ ಏರ್ಲ ಆ ಪೊಂಜೋನ ಮಗಕ್ ಪೊನ್ನು ಕೊರಿಯರೆ ದುಂಬು ಬರೊಂದಿತ್ತಿಜೇರು. ಅಂಚಾದ್ ಅಲ್ಪನೆ ಕೈತಲ್ದ ಕುಡೊಂಜಿ ಊರುಗು ಪೊದು ತುಯ್ಯರೆ ಪೋಪೇರು. ಬೇಗ ಪೋಯ್ ಬೊಕ ಬೊಲ್ಪಾಂಡ ಕಷ್ಟ. ಗಾಳಿಡ್ ರಾವೊಂದು ಪೋಂಡಲ ಅಡೆ ನಮಕ್ ಎತ್ತರೆ ಆವೊಂದಿಜ್ಜಿ. ಅಮ್ಮ ಪಪ್ಪ ಮನಿ ಪಂದೆ ಬೇಗ ಪೋಲೆ ನಾನಲ್ಲ ಮಸ್ತ್ ದೂರ ಪೋಯರುಂಡು. ದೇ ಬೇಗ ಪೋಲೆ. ಈತು ದೂರದ ಪೊನ್ನನ ದಾಯಿಯೇ ತುಯ್ಯರ ಪಂಡಿನಿ ಮದಿಮೆ ಆಯಿ ಒಕ್ಕ ನಮ್ಮ ಮಗೆ ಈತು ದೂರ ಮಾಮಿಲ್ಲಡೆ ಪೋಡೆ. ಐಕ ಯಾನದಾದ ಮರ್ಪಣವು ಕೈತಲ್ದ ಬಸಾಡದ ಫ್ಯಾಮಿಲಿಲು ಈ ಮಾಮಿಯ ದುಪ್ಪಳ ಇಲ್ಲಗ ಅಕ್ಲೇನ ಪೊದು ಕೊರ್ಪುಜರ್ ಪತ್ತಿನತ ಐಕಾದು ನಮ್ಮ ಒಗ್ಗನ ಅಕ್ಲೇನ ಬ್ರೋಕರ್ ದಾದನ ಐಡಿಯಾ ಮತ್ತಿದ್ದೆ ಐಕಾದು ದೂರದ ಸ್ಮಶಾನದ ಒಂಜಿ ಎಡ್ಡೆ ಫ್ಯಾಮಿಲಿದ ಪೊದುನ ತೂವೊಂದು ಬೈದೆ. ಎನ್ನ ಪಾತೆರ ಪಂಡ ಮಾತಿರ್ಗ್ಲಾ ಪೋಡಿಗೆ ಅಂದಮ್ಮ ಈರ್ನ ಪೋಡಿಗೆಗು ಎಂಕು ಏರ್ಲ ಪೊನ್ನು ಕೊರ್ರ ದುಂಬು ಬರೊಂದಿತ್ತಿಜರು ಎಂಕ್ ಮದಿಮೆದ ಪ್ರಾಯಲ ಮುಗಿಯೊಂದು ಬತ್ತಂಡು. ಅಮ್ಮ ಇನಿ ಆಂಡಲ ಈರ್ ದಾಲಾ ಪಾತೆ ರುಚಿ ಮನಿ ಪಂದೆ ಕುಲ್ಲೆ ಕೇಂಡತ್ತೆಮ್ಮ ಪೊನ್ನು ಎಂಚೆತ್ತುಂಡಲ ಎಂಕು ಓಕೆ. ಆವು ಬಾಲೆ ಪೊನ್ನು ಎಂಕು ನಾಳೆ ವಾಲಿತ್ತಂಡ ಒಂಜಿ ಲಕ್ಕ ತೂವಲಿ ಪಾತಿರಿನ ಯಾವು ಬೇಗ ರಾವೊಂದು ಪೊಯ್. ಇಂಚೆನೆ ರಾವೊಂದು ಪೋನಗ ಪೊನ್ನನ ಇಲ್ಲು ತಿಕ್ಕೊಂಡು ಈತು ಪೊರ್ತಾಡಲ ಆನ ಪಾಲ್ದಾಕುಲು ನಾನಲ್ಲ ದಾನೆ ಬೈದಿಜೇರು. ಪಪ್ಪ ಅಕುಲು ಬತ್ತೇರು ತೋಜುಂಡು ಯಾನಾಕ್ಲೆಗ್ ಚಾಕ್ ರೆಡಿ ಮನ್ಪುವೆ. ಬಲೆ ಉಲೈ ಸಾದಿರು ಬನ್ನಗ ನರಮನಿಲೆನ ಕಾಟದಾಲ ಇತ್ತಿಜತೆ ಇಜ್ಜಿ ಅಚ್ಚದಾಲ ಇತ್ತಿಜಿ. ಅಮ್ಮ ಪಪ್ಪ ನಿಕುಲು ಕುಲ್ಲೆ ಈತ ರಾತ್ರದ ಪೊರ್ತು ನರಮನಿಲು ಪೋರ ನಿದ್ರಡೆ ಜೆತ್ತೊಪ್ಪೆರು ಅಂದಂದು ಇರು ಸರಿ ಪಂಡರು. ಓಲ್ಲಲು ಈರ್ನ ಮಗಲು ಎಪ್ಪುಲೆ ಒಂತೆ ಪಾತಿರ್ಗ ಆವು ಬಾಲೆ ಮೋಹಿನಿ ಹೊರ ಬಲಮ್ಮ ಮೊಗಲೆ ತಂದುಲ್ಲೆರು. ಪೊನ್ನು ಬಾರಿ ಪೊರ್ಲುಲ್ಲಲು ಎನ್ನ ಬಾಲೆಗ್ ಪಂತಿನ ಜೋಡಿ ಪೊನ್ನು ಹೆಚ್ಚ ಉಲ್ಲಲು ನಿಕ್ಕು ಒಪ್ಪಿಗೆ ಉಂಟಾ? ಪಪ್ಪ ಅಮ್ಮ ಎಂಕು ಬಾರಿ ಖುಷಿಯಾಂಡ್ ತೂದು ಎಂಕು ಒಪ್ಪಿಗೆ ಉಂಡು. ದಾದ ಪೊನ್ನೆ ನಿಕ್ಕು ಎನ್ನ ಮಗೆ ಇಷ್ಟ ಆಯೇನಾ? ಇಂಕು ಒಪ್ಪಿಗೆ ಪಂಪಿನೆರ್ದುಂಬು ಎನ್ನ ಕೆಲವು ಪ್ರಶ್ನೆಲುಂಡು. ಆ ಪ್ರಶ್ನೆಲೆಗ್ ಪೂರ ಸರಿಯಾಯಿನ ಉತ್ತರ ಕೊರುಂಡ ಬೊಕ್ಕ ಡಿಸೈಡ್ ಮಲ್ಪುವೆ. ದಾದಾ ಆನೆ ಪಾಲ್ದಕ್ಲೆಗ್ ಈ ಪ್ರಶ್ನೆ ಪಾಡುನ ಐಟ್ ದಾದ ತಪ್ಪುಂಡು. ಅದೇ ಅದಕ್ಕೇನಡು ಬಿಡು ಐಕ ಈದಾಯಿ ಈತು ಕೋಪ ಮಲ್ಪುವ ಈಡ್ದಾನೆ ಇತ್ತನೆ ಆಲ್ನ ಸಪೋರ್ಟ್ ಆದ ಆತು ಪಾತೆರೊಂದುಲ್ಲಾರು ಅಕುಲು ಪೋರ ಇತ್ತದ ಜನರೇಷನ್ ದಕುಲತ ನಮ್ಮ ಗೊಗ್ಗನ ಕುಲಾಡಲ ಅಕ್ಲಿನ ಮಾತ ಗೊಗ್ಗನ ಶಾಲೆದು ಓದಾದತ ಅಕ್ಲನ ಇತ್ತದ ಆಲೋಚನೆಲು ಬೇತನೆ ಆದುಪ್ಪುಡು. ಕೇನಡಮ್ಮ ಬುಡ್ಲೆ ಈರುಕ್ಕೇನ್ಲೆ ಕ್ವಶನ್
ಇರದಾದ ಕೆಲಸ ಮಲ್ತೊಂದುಲ್ಲರು. ಅದೇ ಯಾನ್ ಬೇಲೆ ಮಲ್ಪುಡಿ ಎಂಕುಲು ಗೊಂಗನ ಫ್ಯಾಮಿಲಿಡ್ ಇತ್ತಿನೆಡ್ದು ಶ್ರೀಮಂತಿರ್ ಎಂಕುಲೆ 100 ವರ್ಷ ಆಂಡಲ ಕರಗತು ಪೋವಂದಿನ ಆಸ್ತಿ ಎಂಕುಲ್ನ ಕೈಟುಂಡು. ಆನು ಏತು ಶ್ರೀಮಂತೆ ಆಂಡಲ ಆಯಗೊಂಜಿ ಬೇಲೆ ಒಪ್ಪಡು ಬೊಡ್ಲೆ ಎನ್ನ ಫ್ರೀಡಮ್ಗೆ ನಿಕುಲು ಅಡ್ಡ ಬರ್ಪು ಜರತೆ. ಮದಿಮೆ ಆಯ್ಬೊಕ ಕಂಡನಿ ಜೋಕುಲು ಪಂದ್ ಇಲ್ಲಡೆ ಅಟಿಲ್ ಮಂತೊಂದು ಬೂರೊಂದು ಪೊಡು ಅಂಚಾಂಡ ನಿಕ್ಲೆನ ಇಲ್ಲದ ಬೇಲೆ ಮಲ್ಪರೆ ಒಂಜಿ ಬೇಲೆದಾಲು ಬೋಡು ಪಂದ್ ಅರ್ಧಾತೆ. ದಾಯಬಾಲೆ ಅಂಚಪುರ ಪಾತಿರೊಂದುಲ್ಲ ಅಂಚ ಪಾತಿರ್ನಿ 10 ಬಾಲೆ ಬೊಕದಾದೆ ಪೊಪ್ಪ ಪೊನ್ನಾಯಿನಲೆಗ್ ಮದ್ನಾಯಿ ಬೊಕ ಫ್ರೀಡಮ್ ಪಂದ್ ದಾಲ ಇಜ್ಜೆ ಅಲ್ನ ಇಷ್ಟ ಕಷ್ಟಗ್ ಬಿಲೆನೇ ಇಜ್ಜೆ. ನರಮಾನಿರೆಲಕ 4 ಗೋಡೆದ ನಡುಟು ಅಟಿಲ್ದ ಕೋಣೆಡು ಅಡಿಗೆ ಮಂತಿದೆ ಸಯ್ಯೊಡೆ ಬೊಕ ನಮಕ್ ದಾದ ಉಂಡು ಪೊಂಜೌಲಾಯಿನ ನಮ ಈತು ವರ್ಷದಿಂಚಿ ಅವೇನೆ ಮಂತೊಂದು ಬರದಿನತ. ನಿಕ್ಲೆನ ಮಾತ ದುಂಬುದ ಕಾಲ ಅಂಡ್ ಎಂಕ್ಲೆನ ಮಾತ ಇತ್ತೆದ ಕಾಲ. ಅದ್ದದೆ ಕಾಲಗ್ ತಕ್ಕ ಚೇಂಜ್ ಆವದಪ್ಪಡು ಐಕೆ ಈ ಜಮನ್ಪಡೆಕ್ ನಮ್ಮ ಊರುಡು ಏರ್ಲನೆ ನಡ ಪಾತಿರುಜೇರು. ನಮ್ಮ ಕಟ್ಲೇನು ನಮ್ಮ ಇಲ್ಲಡೆ ಬರ್ಪಿನ ಮರ್ಮಲ್ಲ ಮಂಡದ ಮಿತ್ತ ಪಾಡ್ರೆ ಬಲ್ಲಿ ಅಲೇಗ್ಲ ಆಲ್ನ ಆಲೋಚನೆ ವಿಚಾರನು ಪನ್ಪಿನ ಅವಕಾಶನು ಕೊರಡು ಇನಿರ್ದಿಂಚಿ ಯಾನು ಎನ್ನ ಮರ್ಮಲ್ಲ ಮಾತಾ ಪಾತಿರನ ಕೇನುವೆ. ಅಂಚಾಂಡ ಎನ್ನ ಮಗಲು ನಿಕ್ಲೆಗು ಒಪ್ಪಿಗೆ ಆತಲೇ ಇಲ್ಲದ ಯಜಮಾಂತಿ ತೆಲ್ತಲು ಪಂಡ ಓಕೆ ಪಂದು ಅರ್ಥಾತೆ. ಇನಿರ್ದಿಂಚ ಯಾನು ಎನ್ನ ಮರ್ಮಲ್ಲ ಪಾತಿರನ ಕೇನುವೆ ಅಲೆಗೆ ಎನ್ನ ಮಗೆ ಇಷ್ಟಾಂಡ ತೂಕ. ಮಾಮಿ ಈರು ಬದಲಾಯರ ರೆಡಿ ಉಲ್ಲರತೆ ಅಂಚಾಂಡ ಎಂಕಲಾಯಿರ್ ನಮಗೆ ಓಕೆ. ಮಾಮಿ ಮರ್ಮಲಲು ಇತ್ತನೆ ಒಟ್ಟಾಂಡ ಎನ್ನ ಗತಿನ ದೇವರೇ ಕಾಪೋಡು. ಎಂಕುಲ್ನ ಈ ಕತೆ ನಿಕ್ಲೆಗ್ ಮಾತ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕೈ ತಲ್ದುಪ್ಪುನ ಬೆಲ್ ಬಟನ್ ಲಾ ಒತ್ತಲೇ. ನನ ದುಂಬಗು ಪೊಸ ಕತೆಟು ತಿಕ್ಕುಗ. ಜೈ ತುಳುನಾಡು.